ಒಂಜಿ ಲವ್. ಲವ್. ಒಂದು ಲವ್ವಿನ ಕತೆ. ಅಂದ. ಲವ್. ಏರಿ ಪೊನ್ನನ ಪುದರ್? ಲವ್ ಎಂಕಲ. ಬೊಕ? ಲವ್ ಹಾಕ್ಲಾಗ್ಲ ಅಂತ. ಐಗೀರ್ದ ಯಾವತ್ತೇರ್ನೆ? ಪಕ್ಕಡೆ ಬೇಲೆ. ಏನೇ ಸಾಬೂನು? ರೀಲ್ಸ್ ಮಲ್ಪುನಾಗ ಸಚಿನ್ ವೇಸದು ದುಂಬಲ್ ಬುಲಿಪಾಟಿಗೆ ಐನ ಬ್ಲೂಪರ್ ಪಾಡುವೆ ನಿಕ್ಲೆಗೆ ಅನ್ನು. ಅಪ್ಪು ಮಾಮ ಓ ಬಚ್ಚಿದ್ರು. ಎಂಚಿನ? ಹಾಯ್ ಮಾತರಿಗಳ, ನಮಸ್ತೆ. ಇನಿ ಎಂಕಲು ಒಂಜಿ ರೀಲ್ಸ್ ಮಂತದಿಲ್ಲ. ಸೊ ಆಯ್ತಾ, ಬಿಹೈಂಡ್ the scene ಮನ್ಪುಗ ಬಂದಲ್ಲ. ಅಂಚನೆ ಕೆಲವೊಂದು ಜಾತಿ ವಿಡಿಯೋಸ್ ಉಂಡು. ಸೊ ಅವು ಮಾತೇನಿತ ವಿಡಿಯೋ ಬರ್ಪುಂಡು. ಐದು ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಜೀವಿತಾ ಬಿರುವಾಸ್ ತುಳು ಟಾಕ್ಸ್ ಅಂಡ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮನ್ಪುಲೆ. ಪನೊಂದು ಬಲೆ ವ್ಲಾಗ್ ಶುರು ಮನ್ಪುಗ. ಗೈಸ್, ವಿಘ್ನೇಶ್ ನನ್ನ ಬ್ಯಾಗ್ ಪತ್ತೊಂದೇರು. ಐನ್ ದೆಂಗದಿಪ್ಪುನೆ ತುಪ್ಪು ಪ್ಲಾನ್ ಉಲ್ಲೇರು. ಅದು ಅರ್ನ ಏಡ್ ಕಿನ್ನಿ ದಿತ್ತನಿಗೆ ಅಂಚ ಏಡ್ಲೆಗ್ ಪಜಿರ್ ಕೊಯ್ಯರ ಬಂದು ಮಾಣಿಗೆ ಬತ್ತಿತ್ತು. ಕಿನ್ನಿದ ಜನ್ಮದಾತೆರಾರೆ. ಅವೇನ್ ಗೊತ್ತಿಜ್ಜಿ. ಅರ್ನ ಬ್ಯಾಗ್ ಅಲ್ಲಿ ಗಾಡಿ ಇಡ್ತಂಡು ಅವೇನ್ ತೆಂಗಂದಿಕ್ಕಿತ್ತೆ. ಬೋಲ್ ತೆಂಗದಿಪ್ಪುನೆ. ಸ್ಟಾಕ್ ರೂಮ್ ಮೂಲದೆಂಗ ದೀತೆರಿತ್ತೆ. ಅರ್ನ ರಿಯಾಕ್ಷನ್ ಎಂಚು ತೂಕ ನಮ್ಮ ತೂಕ ಒಡೆ ಪತ್ರ ಗೊತ್ತಿದ್ದಿ. ಏ ವಿಘ್ನೇಶ್ ಅಣ್ಣ ಬತ್ತೀರ? ಮಯ ಮಯ ಎಂದು ಮಯಲ್ಲ. ಎಂದ ಮರಿಯಲ್ಲ ಶಾ. ಗೈಸ್, ವಿಶ್ವದ ಏಕೈಕ ಪ್ರತಿಭೆ ಕಾರ್ಡ್ ಪೋನಗಲ್ಲ ರೇಣ್ ಕೊಟ್ಟು ಪಾಡು ನಂಚಿನ ಪ್ರತಿಭೆ. ಕಾರ್ ಬಿಡೋದಿಲ್ಲ, ರೇಣ್ ಕೊಟ್ಟು ಪಾಡ್ದೇರು. ಅಂಚಿನ ಒಂಜಿ ಪ್ರತಿಭೆ. ಕಂಡಿಡ. ಅಂಚಿನ ಒಂಜಿ ಪೀಸ್. ಕಂಡಿಡ ನೀರು ಕುಡ್ದ? ಎಂಜಿನ? ಸ್ವಾಮಿ. ಎದ್ದು ಪೊರ್ತುಗುಲ ಪುಂಡಿವೆ ಪೋದಿಪ್ಪುಡಿ ಈ ಜನ. ಒಂಜಿ ಲವ್. ಲವ್. ಒಂದು ಲವ್ವಿನ ಕತೆ. ಅಂದ. ಲವ್. ಏರಿ ಪೊನ್ನನ ಪುದರ್? ಲವ್ ಎಂಕಲ. ಬೊಕ? ಲವ್ ಹಾಕ್ಲಾಗ್ಲ ಅಂತ. ಐಗೀರ್ದ ಯಾವತ್ತೇರ್ನೆ? ಪಕ್ಕಡೆ ಬೇಲೆ. ದೇವರೇ, ಫಿಟ್ಟಿಂಗ್ ದೀಪುನ ನಡುಟ್ಟು. ಆ ಫಿಟ್ಟಿಂಗ್ ರಾಜಿ. ಈರೆ. ಇಚ್ಚಬಾ. ಬೊಕ? ಲವ್ ಪೀರ ಸಟ್ ಮಾಡ್ಬಾರ್ದು ಜಂಪ್ ಬಾರ್ದು ಬರ್ತದೆ ಅಂಟ. ದಾ ಅದಲ ಮನ್ಪರಿ ಇರು. ಎಂಚುಂಡು ಏಡಿದ ಗಿನ್ನಿ? ಬಾರಿ ಸೋಕುಂಡು. ಇರ್ನಲ್ಲ ಅದ ಗಿನ್ನಿ. ಮಾತ್ರ ಅಮ್ಮೆ ಬೈಜಿ. ಈರತ್ತ ಹಿಡ್ದಮ್ಮಿ. ಅಮ್ಮೆರೆ. ಕಿನ್ನಿಲ ಅಮ್ಮೆ ಬೇರೆ. ಬೇರೆ ಯಾ ಕಪ್ಪ ಕಪ್ಪ ಇಲ್ಲ. ಹ? ಏಡ್ ಕಪ್ಪ ಬೊಲ್ದ. ಏರ್ ಬೋಲ್ದು. ಈರ್ಲ ಬೊಲ್ದುಲ್ಲಾರತ್ತ. ನಾನು ಬರ್ಬೋದು. ಆಯ್ತು, ಜನನೇ ಬೇತೆ. ಇದೇನ ಪ್ರಾಬ್ಲಮ್ ದಾದ ವಿಘ್ನೇಶ್ ಅಣ್ಣ? ಇನ್ನ ಪ್ರಾಬ್ಲಮ್ ದಾದ? ಖಾಲಿ ಐಟು ಬರ್ಪುಂಡು ಪೋನ ಖಾಲಿ ಚಪ್ಪಲ್ ಇಜ್ಜಿ ಸುಳ್ಳು ಬಂದ್ಪುನು ಚಪ್ಪಲ್ ತಿಂಗಳ ದಿಕ್ಕಡು. ಹಾ, ಬೊಕ್ಕದಾಯ್ತಾ ಬೊಕ್ಕಡೆನ? ಈ ಒರಿ ನಂಜೆಲೆ ಉಲ್ಲತ್ತ ಬಾಸೆ ಗೆಟ್ನಾಯ ಬಜಿ ನಂಜೆಲೆ. ಹಾ, ಮಂಜಿನ ಸೈಪೆ. ಅಲ್ಲಿ ಕರ್ಕೊಂಡ ಕಜಿಪ್ ಬಂದಿರ್ಗೆ ಪೋದು ಉಲ್ಲೆ ಪೋಲೆ ನಡ್ಡು ಪೋಪುನ ಅಣ್ಣ. ಬಾಯ್ ಅಣ್ಣ. ವಿಚಾರ. ಏ ಚಪ್ಪಲ್ ಉಂಡಿ. ಪೋಪುನ. ಚಪ್ಪಲ್ ಕಂಡಿದ್ದೆ. ಯಾರು ಕಂಡಿದ್ದಿ? ಪ್ರಾಮಿಸ್ ಅಕ್ಕಲೆ ಸತ್ಯ. ಪ್ರಾಮಿಸ್, ಚಪ್ಪಲ್ ಯಾನ್ ಕಂಡಿ. എനിക്ക് ನಂಬುಜಾರ? ವಿಘ್ನೇಶ್ ಅಣ್ಣ ಎನ್ನ ಮಿತ್ತಾಜ ಯಾನ್ ಚಪ್ಪಲ್ ದೆಂಗ ದೀತಿಚಿ. ಆ ಹೋಯ್ತು. ಎಲ್ಲ ಪೋಲೆ. ಏ ಮೆಲ್ಲವ, ಐಟೆ ಜಾರುಂಡು. ಒಯ್ಕಲ ವಿಡಿಯೋ. ಪೆರಿಂಗ್. ವಿಡಿಯೋ ಅನ್ಪುಗ. ಬೇರೆ ಮನ್ನಗ ಪೂರ್ ಬೇರೆ ಮಾರೇ ಇಲ್ಲ ಇಲ್ಲ ಪೂಜೆ ಗುರ್ಲಕ ತುಳುವೆ. ಬಲೆ ಬಲೆ, ಐನೆ ಪನ್ನಿ ಅಲ್ಲ, ಜಾರುಂಡು ಫುಲ್. ಐಕ್ಯ ವಿಡಿಯೋ ಆನ್ ಅಂತಿತ್ತನೆ. ಮೆಮೊರಿ ಅಲ್ಲ. ಓಲರಿ ಅಲ್ಲ, ಬಿರಾತ್ತನೆ ಪುಕ್ಕೆಲೆ. ಬೂರಿಯರಿಗೆ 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 ಕಂಟೆಂಟ್ ಮಿಸ್ ಆಂಡ್ ಗೈಸ್. ಛೆ. ಒಟ್ಟಿಗೆ. ರೀಲ್ಸ್ಗೋಸ್ಕರ ವಾ ವಾ ಸಕ್ಕತ್ತಾಗ್ತದೆ. ಅಲ್ಲ ತುಲಿ ಡೈರೆಕ್ಟರ್ ಇಂದಿಯೇನೆ. ಆರು ತಿಂಗಳ ಬಲ್ಲಿ ಅಪ್ಪು ನಿನ್ನ ಮದುವೆ ಚಂಡಿ ಒಂದು ಬರುದು. ಒಂಥರ ನ್ಯಾಚುರಲ್ ಸೀನ್ ಇಪ್ಪಡು ಪಂಡದ್ದು ಮಾತ ಡ್ರೆಸ್ ಕುಂಟು ಪೂರ ಅಂಚನೆ ಉಂಡು. ಮುಲ್ತಲೆ ಪೂರ ಅಲ್ಲ ಅಲ್ಲ ಪಾರ್ದು ನಿಂದು ಪೂರ ಕನತ್ತನೆ ಇತ್ತೆ. ಇಂದು ಗೈಸ್ ಒಂದು ಪತ್ರ ಡೆಗ್ ಅವು ಪುಲಿ ಪುಲಿ ಉಂಡಿಗೆ ಪುಲಿ. ಇಡ ಮುಟ್ಟಾಯವ, ಇಡ ಮುಟ್ಟಾಯವ. ಐದು ಈ ಸೆಲ್ಫಿ ವಿಡಿಯೋ ಮನ್ಪು ಎಂಕ್ಲೆ ಗೊತ್ತಾಪುಂಡತ ಸಚಿನ್. ಸೆಲ್ಫಿ ವಿಡಿಯೋ ಮನ್ಪು ಗೊತ್ತಾಪುಂಡತ ಎಂಕ್ಲೆ. ಐಕೆ ಸೆಲ್ಫಿ ವಿಡಿಯೋ ಮನ್ಪು ಬನ್ನಿಯನ್. ಹಾ, ಅಪ್ಪಗ ನಮಗ ಗೊತ್ತಾಪುಂಡು ಒಂದು. ಈ ಜನ ಈ ಜನ ಆಯ್ ಕಂಬ ಇಡುಲೆ, ಕಂಬ ಇಡುಲೆ. ಅಂದೆ ಕೂಲ್ದೆ ಕುಂದಲ್ಲ ಪೋ ಬ್ರಷ್ ಗಾನ ಪೋ ಬೇರೆ ತರ ಅರ್ಚದಾರ್ಪುಣೆಗೆ ಅವಂಜಿ ರೀಲ್ಸ್ ದುಯ್ಯ ಅಂಕಲ್. ಸೊ ಕಾಪಿ ಮಲ್ತಂದಿಲ್ಲ. ಕಿರ್ಮ ಹೆಚ್ಚ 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 ಪನ್ ಪನ್ ಸಂಜೆ ಪನ್ I ಕಿರ್ಮೊಂದು ಒಪ್ಪೆಗೆ ಬ್ಯಾಕ್. ಈ ಎಂಚಿನ ಆತದೊಬ್ನೆ, ಈ ಎಂಚಿನ ಆತದೊಬ್ನೆ ಸಚಿನ್. ಓ ಸಚಿನ್, ಈ ಎಂಚ ಬಂತದಪ್ಪ? ಈ ಈ ಎಂಚ ಆತದಪ್ಪ? ಚೀಲ ನಾಡು ನೆಟ್ಟೆ ಉಳ್ಳೇರಿಯಾ. ಬಾಲ್ಯದ ವಾತಂದಾರ ಓಕೆ. ಮಣಿಪದ ಮಣಿಪದ ಬಾಲೆಗೆ ಓಕೆ. ಬೇರೆ ತಾರೆ ವಾಚಂದಾರ ಪೇರು ಈ ಈ ಅನ್ನ ಚೀಲ ತಿಕ್ಕಿದ್ವಿ ಯಾವಸ್ತೇನೆ. ನೀ ಮಸ್ತ್ ಜನ ಒಳ್ಳೆ ರೀಲ್ಸ್. ಅಮ್ಮ ಅಮ್ಮದಾಯ್ತಾ? ಅಮ್ಮ ಮೈಪು ಸುಡಿ ಆತಂದಲೆ, ಮೈಪು ಸುಡಿ ಆತಂದಲೆ, ಮೈಪು ಸುಡಿ. ಅಮ್ಮ ಮೈ ಆ ಕೂಲಿ ದೆಕ್ಕು ಬ್ರಷ್ ಉಂಡತೆ ಪೋಲೆ ಕನಲೆ ಬ್ರಷ್ ಕನಲೆ. ಏ ಮೈಪು ಸುಡಿ ಅವರಿಗೆ ಕನಲೆ ಮಾಯರ್ಪರ ಅಲೆ ಮೈಪು ಸುಡಿ ಆತಂದಲೆ. ರಾಹುಲ್ ನಾಯ್ಡು ಹೋಗ್ಬೋದು. ಜಾಸ್ತಿ ಅನ್ನೋದ್ರಲ್ಲಿ ಒಂದು ವಿಡಿಯೋ ಬರ್ಬಲ್ಲ. ಯಾರು ಪತ್ತಡು ಬೇಗ ನೆಕ್ಸ್ಟ್ ಶೂಟಿಂಗ್ ಉಂಟು ಬೇಗ. ಸಂಜುದಾಯ್ತು ಅನ್ಬಿಡೆ. ಮೈಪು ಸುಡಿಯಾ ಜಿಮ್ಮ ಆಯ್ gym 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 ಬಾಯ್. ಕಾಣಿಲೆ ಬತ್ತು ಪೋತೀರ್. ಅಪ್ಪು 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 ತೂಪುದಿಲ್ಲ. ಅಲ್ತು ಮುಂದಲೆ ದೊಣ್ಣೆ ಆತದತ್ತೀರ ಅಮ್ಮ. ಅಮ್ಮ ದೊಣ್ಣೆ ಆತದಲ್ಲೇ. ಬೊಚ್ಚಿ ಮಾಮ ಪಲ್ಲೆ. ಅರೆಗೆ ಅಂತ ಮರ್ಲೇ ಇರಾರು. ಏನೇ ಸಾಬೂನು ಇಂಚ ಬರ್ಪಡಿ ಬ್ರಷ್ ಓದಿದ್ದೀರಿ ಇಂಚ ಅಂತ ಬೋದು ದಾರಿಗು. ಫಸ್ಟ್ ವಿಡಿಯೋ ತೂಪಲೆ ಮಾತ್ರ ಅಪ್ಪ ಗೊತ್ತಾಪ. ವಿಡಿಯೋ ತೂಪಲೆ ಅಪ್ಪ ಗೊತ್ತಾಪನ ಐಡಿಯಾ. ಇರ್ಲ ಬಲ್ಲಿ ಇಲ್ಲ ದೊಣ್ಣೆ ಆಯ್ತಲ್ಲಿ, ದೊಣ್ಣೆ ಆಯ್ತಂದಲ್ಲಿ. ಬೊಚ್ಚೆ ದೊಣ್ಣೆ ಉಂಡಿಯಾ ಮೈಪು ಸುಡಿಂಡು ಒಂಜೊಂಜಿ ಟಾಸ್ಕ್ ಅನ್ಪ್ಲೆ. ಆನಲ ಮಾಮಿನ ಸಾಬೂನು ಬಾರ್ತಾನೆ. ಪೊಯ್ ಪೊಯ್. Reels ಮಲ್ಪುನಾಗ ಸಚಿನ್ ವೇಸದು ದುಂಬಲಿ ಬುಲಿಪಾಟಿಗೆ ಐನ ಬ್ಲೂಪರ್ ಪಾಡು ನಿಕ್ಲೆಗೆ ಅನ್ನು ಎಂಚು ಬುಲಿಪಾಟಿಗೆ ಮಲೆನ ಎಂಕ್ಲು ಪೂರ ಪೋದು ಆಕ್ಷನ್ ಮಲ್ತೊಂದಿಲ್ಲ ಮಲ್ ಬುಲ್ತೊಂದಿಲ್ಲ ಸಚಿನ್ ಮೋನೆ ತೂದು. ಸಾರಿ. ಅಯ್ಯಪ್ಪ ಲಚ್ಚು ಇರ್ದಾಯ ಮಗ ಬುತ್ತೀನಿ. ಇದಾಯ ಬುತ್ತಿನ ಮಗ ಗೊಂಗನ ಸಚಿನ್ ಮಗ ಗೊಂಗನ ಓ. ಅದಾದ ಸಚಿನ್ ಮೀಯರೆ ಹೊತ್ತೆ ಮುಕ್ಕುಲು ಪೂರ ಮೂಲೆಯಲ್ಲೇರು ಇಗ್ನೆ ಸೊನ್ನೆ ತಿಕ್ಕಡೆ ಇಲ್ಲ ತೊಟ್ಟೆ. ದಾಯ್ತಾ ಇದೆ ದಾಯ್ತಾ ಅಂದ್ರೆ ಇಲ್ಲ. Appu mama. ಓ ಬಚ್ಚಿದ್ರು. ಎಂಚಿನ ಎಂಚಿನ? ಜೀವಿತ ನೇರೋದಿಲ್ಲ. ಅಂಚಿನ ಬಾಬತ್ತಾ? ಮಂಚಿನ. ಅಂಚಿನ? ಬಾಬುತಾ ಬಾಬುತಾ. ಪಾಪ. ಬಾಬುತಾ ನಿಮ್ಮೂಲು ಹಾಯ್ ಮಂಪ್ಲೆ, ಹಾಯ್ ಮಂಪ್ಲೆ, ಮುಕ್ಲೆಗೆ ಹಾಯ್ ಮಂಪ್ಲೆ, ನಿಮ್ಮೂಲು ಹಾಯ್ ಮಂಪ್ಲೆ, ಹಾಯ್ ಎಂಚಿನ? ಅಪ್ಪು ಮಾಮ. ಅಪ್ಪು ಮಾಮನಾ? ಅಪ್ಪು ಮಾಮ. ಜೀತೋಲಲ್ಲ ಜೀವಿತ ಜೀವಿತಾ. ಅಪ್ಪು ಮಾಮ. ಜೀತಾ ರಾಹುಲ್ ಒಲ್ಲೆ ರಾಹುಲ್ ಲಾಲು ಲಾಲು ಟಾಟಾಗೆ ರಾಹುಲ್ ಲಾಲು ಟಾಟಾಗೆ ರಾಹುಲ್ ರಾಹುಲ್ ಲಿಪ್ಲೆ ಮಗ ರಾಹುಲ್ ಲಾಲು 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 ಎಂಚ ಮಗ ಲಾಲು ಎಂಚಾಂಡ್? ದಾಯ್ತಾ ಎಂಚ ರೀಲ್ಸ್? ಎಂಕ ಮೊಲ್ ಬುಲಿಪುನ ಹೆಂಗ್ తెలిపారు? ಸಚಿನ್ ದುದು ಬುಲ್ತೋದಿಲ್ಲ. ಆತ ಔಟ್ಪುಟ್ ಪಾಡುವ. ಹ್ಮ್ ಎನಕ್ಕೆ ಮುಂದು ಚಂಚಿ. ರೀಲ್ಸ್ ಪೋಪುಂಡು. ಚಂಚಿ ಬಂಡ. ಚಾಚಿ. ಬೇಲೆ ಪತ್ರಂಡೆ ಬಂತಂದ್ರೆ. ಜೀವಿತ ಚಾಚೋಡಿಗೆ. ಅಪ್ಪು. ಅಪ್ಪು ಮಾಮ. ಫೈನಲಿ ಆಂಡ್ ಬಿಹೈಂಡ್ the scene ನಿಕ್ಲಗೆ ಇಷ್ಟ ಆತನ ಪಂದ್ ಏನಿದೆ. ಸೊ ಮಾತೆಲ್ಲ ಸೇರ್ದಂಗೆ ಬಂತೀನಿ. ಇಡೀ ಫ್ಯಾಮಿಲಿ ಸೇರಿದಂದ್ರೆ ಫಸ್ಟ್ ಟೈಮ್ ಅಂದ್ ಮಾತೆಲ್ಲ ಸೇರ್ತು ಇಂಚ ರೀಲ್ಸ್ ಮಂತೀನಿ. ಸೊ ಹೆಂಕ್ಲಂತೂ ಫುಲ್ ಎಂಜಾಯ್ ಮಾಡ್ತಾರೆ. ಸೊ ನಿಖಲ್ ಎಂಜಾಯ್ ಮಾಡ್ತಾರೆ ಪಂದದ ಏನಿದೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ನನ್ನ ಸಬ್ಸ್ಕ್ರೈಬ್ ಅಂತಿಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಅಂಡ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪ್ಲೆ ಪನ್ನೊಂದು ಇನ್ನಿತ ಬ್ಲಾಗ್ ನೀಡಿ ಎಂಡ್ ಮಂತಂದುಲ್ಲ. Tata, bye, take care.